വീഡിയോ മൺപുണി ഇഞ്ചിനാಗೆ പോയിട്ടിಗೆ ಎಲ್ಲಟ್ಟಿಗಿತ್ತೆ పోపున్నా పోయಾ బొచ్చా పోయಾ ಅವಳು ಮಾಡಿದಾಗ ಇವಳು ಮಾಡುದು ನೋಡಿ ಅಂತೆ ಚಾಮಿ ಅಂಪು ಚಾಮಿ ಅಂಪು ಚಾಮಿ ಅಂಪು ಕೆಚ್ಚಲುಂಡಾ ಕೆಚ್ಚಲುಂಡು ಚಿಕ್ಕಮ್ಮ ಏನ್ ಚಿಕ್ಕಮ್ಮ ಲೆಪ್ಪೆ ಚಿಕ್ಕಮ್ಮ ಅದು ಹಲೋ ಗೈಸ್ ಹಾಯ್ ವೆಲ್ಕಮ್ ಟು ಲಚ್ಚೂಸ್ ಯೂಟ್ಯೂಬ್ ಚಾನಲ್ ಹಾಯ್ ಮಾತಿರಗ್ಲ ನಮಸ್ತೆ. ಸೊ ಮಸ್ತ್ ದಿನಾಯಕ ವ್ಲಾಗ್ ಮಲ್ತಂದ್ರಲ್ಲೇ ದಾಯಿ ಪನ್ನಗೆ ಏನು ಪಂಡಿದಿತ್ತನಿಕ್ಲಿಗೆ ಫೇಸ್ ಫುಲ್ ದಪ್ಪ ದಪ್ಪ ಆದಿತ್ತನಿ ಪಂದು. ಸೊ ಅಂಚೆಯನ್ನು ವ್ಲಾಗ್ ಮಲ್ತೊಂದಿಜ್ಜಾಂಡು. ಸೊ ಇತ್ತೆ ಮಾತ ಕರೆಕ್ಟ್ ಆಂಡು ಒಂಜಿ ಚೂರು ದಿಜ್ಜಿ ಫುಲ್ ಕಡಿಮೆ ಆತಂಡು ನನ್ನ ಫೇಸ್ ಅಂತೆ ಕಲೆ ಉಂಡು. ಸೊ ಐಕೊಂಚೂರು ಮರ್ದಾರುಂಡು. ಸೊ ಇನಿ ಡೈಲಿ ವ್ಲಾಗ್ ಮಲ್ತಂದಲ್ಲೇ ಸದ್ಯಕ್ಕೆ ಆಫೀಸಿಗೆ ಪಿದ್ದಾರ್ದೆ ಇನ್ನೊಟ್ಟಿಗೆ ಅಮ್ಮಲ್ಲ ಲಚ್ಚಲ ಬರೋದಿಲ್ಲ ದೂರ ದಾಯ್ತ ದಾನಿ ಪನ್ಪೆ ಐಕೆ ತುಂಬ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ಜದ್ದೆ ಮತ್ತೆ ಚಾನಲ್ ಸಬ್ಸ್ಕ್ರೈಬ್ ಅಂತ ವಿಡಿಯೋ ಅಂಚಿನ ವಿಜಯ ಕವಿತಾಸ್ ವರ್ಲ್ಡ್ ಕನ್ನಡ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಿ ಸಪೋರ್ಟ್ ಮಾಡ್ಲಿಕ್ಕೆ ಪನ್ನೊಂದು ಬಲ್ಲಿನಿತ ವ್ಲಾಗ್ ಶುರು ಮನ್ಪಗ. ಎಸ್ ವ್ಲಾಗ್ ಸ್ಟಾರ್ಟ್ ಮನ್ಪನಾಗ ಪ್ರತಿ ಸಲದ ಪನ್ಪೆಯಾನೆ ಇಂಕ್ಲಿಲ್ಲೇ ಅಮ್ಮ ಮನ್ಪನಚ್ಚಿನ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಉಂಡು ಅಂಚನೆ ಶ್ಯಾಂಪು ಉಂಡು. ಸೊ ಒಂದು ಡ್ಯಾಂಡ್ರಫ್ಗೂ ಲಾಂಗ್ ಹೇರ್ ಥಿಕ್ ಹೇರ್ ಬೊಕ್ಕ ನಿಕ್ಲಿಗೆ ಹೇರ್ ಫಾಲ್ಗೆ ಬ್ಲ್ಯಾಕ್ ಹೇರ್ ಶೈನಿ ಹೇರ್ ಮಾತೆಗ್ಲ ಹೆಲ್ಪ್ ಆಪುಂಡು. ಸೊ ನಿಕ್ಲಿಲ್ಲ ಬೋರ್ದಿತ್ತಿನ ವಾಟ್ಸಪ್ದ ಫೋನ್ ಒಂದು ಡಿಸ್ಕ್ರಿಪ್ಷನ್ ಫೋನ್ ನಂಬರ್ ಉಂಡು ವಾಟ್ಸಪ್ದ ಹಾಯ್ ಮೆಸೇಜ್ ಪಾಡೆ ನಿಕ್ಲಿ ಪೂರ ಡೀಟೇಲ್ಸ್ ಬರ್ಪುಂಡು. ಅಂಚನೆ ಮೋರ್ ರಿವ್ಯೂಸ್ಗಾದ ಅಮ್ಮ ನ್ಯಾಚುರಲ್ ಹೇರ್ ಆಯಿಲ್ ಅಂಡ್ ಶ್ಯಾಂಪು. ಸೊ ಆ ಪೇಜಿನ ಇನ್ಸ್ಟಾಗ್ರಾಮ್ ಪೇಜಿನ ಚೆಕ್ ಮನ್ಪಲೆ ಐಟಮ್ ಬೊಡಾಯ್ನದ ರಿವ್ಯೂಸ್ ಉಂಡು. ಸೊ ಬಲೆ ಇತ್ತೆ ಲಚ್ಚುಲ ಅಮ್ಮಲ ಪಿದಾಡೊಂದುಲ್ಲೇರು ತೂಕಲಿ ಲಚ್ಚುಲ ಅಮ್ಮಲ ಪಿದಾಡೊಂದುಲ್ಲೇರು ರಿಗಿಟಾರ್ ಮಾತ ಮೂರು ಲಚ್ಚು ಹಾಯ್ ಬಲೆ ಪೋಯ್ ಪೋಯ್ ಮಗ ಆ ಪೋಯ್ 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 ಆ ಪಿದಾಡಿಗ ಪಿದಾಡಿಗ ಆ ಗುಸ್ಸಿ ತುಲೆ ಪೊನ್ನಾಗ ಪೋಪು ನಿಂದು ಇಡೆ ಬಲೆ ಒಂಚೂರು ಪಾತೆರ್ಗಿ ಇರೇನು ಕೇಂಡೇರು ಮಗ ಇರೇನು ಕೇಂಡೇರಿಂದು ಇರು ಬಲೆ ಇಡೆ ಪನ್ಪೆ ಇರಿಡೆ ಬಲೆ तुले को पार पण तुले गेले आण पोई वाले ओरा बादले बत्तु बोले पोई पिताडगा ओटे मगा तुके ನೀನು ಅಂಗಿ ಸರಿ ಮನ್ಪಗ ಬಲೆ ಅಂಗಿ ಸರಿ ಇಜ್ಜಿ ಬಲೆ ಸರಿ ಮಂಪುಗ ಬೇಗ ಬಲೆ ಇಡೆ ಬಲೆ ಅಂಗಿ ಸರಿ ಮನ್ಪಗ ಇನ್ನ ತುಕೆ ತಿರ್ಗಲೆ ಅಂಚ ಸರಿ ಅಂಡ್ ಇರನ್ ಕೇಂಡೇರು ಮಗ ಇರೇನು ಕೇಂಡೇರು ಅಬ್ಬಾ ನೀ ಮೂಡುಡೆ ಇಚ್ಚಿಂದು ಆ ಪಿದಾಡ್ಗ ಪೋಲೆ ಗಾಡಿಲಿ ಕೂಚಿಲೆ ಪೋಯ್ ದೊಡ್ಡ ನೆಪ್ಪಲೆ ದೊಡ್ಡ ಮಂಪೆರ ವಲ್ಲಿಗೆ ಲಚ್ಚುನ ತೂಲಿಗೆ ವೀಡಿಯೋ ಮನ್ಪುನಿ ಇಂಚಿನಾಗೆ ಪೋಟಿಗೆ ಎಲ್ಲಟ್ಟಿಗಿತ್ತೆ ಪೋಪುನಾ ಪೋಯಾ ಬೊಚ್ಚಾ ಪೋಯಾ ದೊಡ್ಡ ನೆಪ್ಪಲೆ ಪೋಯ್ ಒಟ್ರಾಸಿತ್ತೆ ಪೋ ಅಂದೆ ಸಮಾಧಾನ ಇಜ್ಜಿ ಪೊನ್ನಾಗ ದೊಡ್ಡ ಲೆಪ್ಪಲೆ ಪೊಲೆ ಬರ್ಚಿ ಪೋಯ್ ದೊಡ್ಡ ಬಲ್ಲೆ ಪ್ಯಾಂಪರ್ಸ್ ಬಂದಂದರಲ್ಲ ಈಗ ದೊಡ್ಡ ಪೋಯ್ ಓಟೆ ದೊಡ್ಡ ಬಲ್ಲೆ ದೊಡ್ಡ ಪೋಯ್ ಬಲ್ಲೆ ದೊಡ್ಡ ಬಪ್ಪುಜರಿಗೆ ಪೋಯ್ ನಮ್ಮ ಬಲೆ ದೊಡ್ಡ ಇಜ್ಜಿನಲ್ಲಿ ಬರ್ಪುಜಾಲ itu malah lagi topi burung tu mana rapu ji? Ini boleh ji? ಕಿಶನ್ ಹಾಯ್ ಮದುವೆ ಉಂಟಂತೆ ಮದುವೆ ಉಂಡಿಗೆ ಕಿಶನ್ಗೆ ಏಪಲೆ ಬ್ಲಾಗ್ പറഞ്ഞിട്ടേ നീ പൊണ്ണു നാട്ടിലെ ഇത് ഫൈനലി പൊണ്ണു തിക്കത് മതിമേ വന്നില്ലേ നെക്സ്റ്റ് വീക്ക് ഡയറ മതിമേ സുമന എഞ്ഞ കൊറപ്പുണ്യ മതിമേക്ക് ഗിഫ്റ്റ് ಅಂದ ಎಂತ ಬೇಕಾ ಕಿಶನ್ ಗಿಫ್ಟ್ ಎನ್ನ ಓಡು ಗಿಫ್ಟ್
ಪಾಪ ಮಾರ್ರೆ ಪ್ರಾಯ ನನ್ನಲ್ಲ ಮದ್ಮೆ ಹೇಳ್ತಿಜಿ ಪೊಣ್ಣು ದಿಕ್ಕಿಜಿ ಮಾಡುದು ಗೌಡಸ್ ಪೊಣ್ಣು ದಿಕ್ಕಿಜಿ ಗಿಂಬಿಯಾಗು ಓಕ ಸುಮನ ಗೊತ್ತಾಡಿರು ಅಡ್ಡ ಮತ್ನಗನೇ ಗೊತ್ತಾತನು ಪೋಡಿ ಹಚ್ಚಿ ಪನ್ಪುಜಿ ಅನ್ ಸಂತೂರು ಮಮ್ಮಿದು ಪನ್ಪುಜಿ ಪೋಡಿ ಹಚ್ಚಿ ಕಿಶನ್ ಬಕ ವಿಶೇಷ ಫುಲ್ ಬಿಸಿಯಾ ಕೆಲಸ ಹೊಟ್ಟೆಪಾಡು ಛೇ ಇರು ಬಿಸಿಯಾ ಫುಲ್ ಬಿಸಿ ಹೊಟ್ಟೆಪಾಡು ಸರಿ ಸರಿ ಈಗ ಬೇಲಂಡು ನನ್ನ ಚಿಕ್ಕಮ್ಮನಗ್ಲಿ ಇಲ್ಲಡೆ ಪಾರ ಬೈ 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 ಅಲ್ಲ ಮೊನ್ನೆ ಮೊದಲಿಗೆ ಹಲೋ ಈ ಗುಲ್ಲದ ಕಾರ್ಯಾಲ ಬೇನ दात मगो दातो पुआ ಅಂಬಾಗೆ ಅಲ್ಪ 4 ಜನ ತುಲೆಗೆ ಒಂಜಿ ಮೊಬೈಲ್ 4 ಜನ ಎಂತ ಒಂಜಿ ಮೊಬೈಲ್ 4 ಜನ ಎಂತ ಅಂಡರ್ಸ್ಟ್ಯಾಂಡಿಂಗ್ ಅಲ್ಲ ಅಯ್ಯೋ ಅವಳು ನೋಡಿ ಅವಳು ಮಾಡಿದಾಗ ಇವಳು ಮಾಡುದು ನೋಡಿ ಅಂತೆ ಚಾಮಿಯಂಪು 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 ಚಾಮಿಯಂಪಲೆಪ್ಪ ಅಕ್ಕತಾ ಚಾಮಿಯಂಪಲೆ ಅಲ್ಲೆಲ್ಲ ಬಾರಿ ಖುಷಿ ಆಗ್ತದೆ ನಮಸ್ತೆ ತುಲಿ ಬರಿಯರಿಗೆ ನಿಜ ಅಲ್ಲ ತಿರ್ತಬೇಡ ಏನ ತಿರ್ತಬೇಡ ಏನ ತಿರ್ತು ಪಾಡ್ಲೆ ಪೊಯ್ ಪೊಯ್ ಅಲ್ಲ ದೊಡ್ಡ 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 ಹಾ दाता दाता चिन्ह ओलाल ओलाल बाकी आयला अंदे चिन्ह ओले ओ चिन्ह बाकी आयल मगा अल्ले चिन्ह बला अंदे बला चिन्ह बला ई बला ಕೆಚ್ಚಲುಂಡಾ ಕೆಚ್ಚಲುಂಡು ಕೆಸರುಂಡಿಗೆ ಅಲ್ಲ ಸೌಮ್ಯ ಅಲ್ಲ ಸೌಮ್ಯ ನಾಯಿ ನಿಂಚಿ ಬಲ್ಲೆ ಹಾ ಪೊಯ್ ಮೆಲ್ಲ ಪೊಯ್ ಅಂಚ ಇಂಚಿ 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 ಅಂಚತ್ತು ಇಂಚಿದೆ ದೊಡ್ಡ ಅಲ್ಲಿ ಪೊಯ್ನೆ ದೊಡ್ಡ ಪೊಯ್ನೆ ಪೊಯ್ ಚಿಕ್ಕಮ್ಮ ಏನ್ ಚಿಕ್ಕಮ್ಮ ಲೆಪ್ಪೆ ಚಿಕ್ಕಮ್ಮ ಅದು ಅವು ದೊಡ್ಡತೆ ಚಿಕ್ಕಮ್ಮನೆವು ಕೈ ಕೊರ್ಲೆರೆಗೆ ಕೈ ಕೊರ್ಲೆ ಅಂಚ ಏರು ಸೌಮ್ಯತ್ತವು ದಾಟ ಕಂದಮ್ಮ ಲಚ್ಚು ದಾಟ ಓಯ್ వీడియో మంతొందులారే బ్లాగ్ మంతొందులా వీడియో మంతొందులారే ఎంచ మంపును వీడియో అంచనే ఒత్తుని ఎంచ మగ తూలగే అల్లాగ్ మంపునగే హలో గాయ్స్ కరెంట్ పోండియా కరెంట్ పోండు
ಓ ಇರಡಿ ಕೇಂಡೇರು ಮಗ ಕೇಂಡೇರು ಲಚ್ಚುನ್ ಕೇಂಡೇರು ಅನ್ನು ಮಾಮ ಹಾ ಓಲ್ಲಲ್ಲಿ ಲಚ್ಚು ಕೇಂಡೇರು ಯಾನ್ ಪಂಡೆ ಚಿಕ್ಕಿನಡೆ ಪೋತೇರು ಅಂದು ಚಿನ್ನು ಚಿಕ್ಕಿನಡೆ ಪೋತೇರು ಪಂಡೆ ಅಂದ ಕೇಂಡೇರು ಹಾ ಚಿನ್ನು ಚಿಕ್ಕಿಯೋಲು ಸೌಮ್ಯ ಚಿನ್ನು ಚಿಕ್ಕಿಯೋಲು ಸೌಮ್ಯ ಅವಕೇರುಂದು ತೇರುಕ ಸೌಮ್ಯ ಉಂಡು ಅಲ್ಲ ಸೌಮ್ಯ ಅಲ್ಲ ಸೌಮ್ಯ ಚಿಕ್ಕಮ್ಮ ಇದು ವಿಡಿಯೋ ಹಲೋ ಗೈಸ್ ಹಾಯ್ ವೆಲ್ಕಮ್ ಟು ಲಚ್ಚೂಸ್ ಯೂಟ್ಯೂಬ್ ಚಾನಲ್. ಏನಪ್ಪ ಏನು ಲಚ್ಚು ಕೇಂಡೇರು ಬಲ್ಲೆ ಮಗ ಕೇಂಡೇರು ಬಲ್ಲೆ ಅಮ್ಮ ಕೇಂಡೇರು ಬಲ್ಲೆ ಲಚ್ಚುಗಾನೆ ಅಂದ ಅನ್ನು ಮಾಮ ಕೇಂಡೇರ ಮಗ ಅಮ್ಮೋಲೇರಿ ಕೇಂಡೇರಾ ಏನ್ ಕೇಂಡೆ ಪಲ್ಲೆ ಅವೇ ಓ ಓ ಹಲೋ ಅಮ್ಮು. ಶಾಲೆಗೆ ಹೋತಾನ ಅಮ್ಮು. ಕಾಲೇಜಿಗೆ ಹೋತಾನಮ್ಮ. ಶಾಲೆ ಮೂಲತಃ ನಮಸ್ತೆ ನಮಸ್ತೆ, ಹೇಗಿದ್ದೀರಿ ಎಲ್ಲಾರ್ಸ? ನಮಸ್ತೆ. ಅಲ್ಲ ವಿಡಿಯೋ ಒಂದುಂಟು. ಲಚ್ಚು ಓ ಲಚ್ಚು ಏನ್ ಕೇಂದ್ ನಿಮಗೇರೇನು ಅಚ್ಚು ಕೇಂಡಲ್ಲ ಅಂದ ಬಾಬಾ ಕಣ್ಣು ಮಲ್ಲ ಮಂಪು ತುಕ ಕಣ್ಣು ಮಲ್ಲ ಮಂಪು ಏರ್ನ ಕಣ್ಣು ಮಲ್ಲ ತುಕ ಲಚ್ಚು ಕಣ್ಣು ಮಲ್ಲ ಅನ್ಪುಣಂಚ ಮಗ ಬಾಬಾ ಲಚ್ಚು ಅಲ್ಲಿ ಗಾಡಿ ಅಲ್ಲಿ ಮೊಬೈಲ್ ಹೊತ್ತನೆ ತುಕ ಕಣ್ಣು ಏಯ್ ಒತ್ತುನೆಗೆ ಮೆಸೇಜ್ ಮಾಡ್ತಿದ್ದಾಳೆ ಅವಳು. ಎಂತದ ಅಲ್ಲ ನೋಡಿ ಒತ್ತುದು ನೋಡಿ ಅವಳು.